गाल मंथ मात्र करेक्ट आपलो गाइस आंड फुल बॉडी रंगोट हाय हेलो गाइस गुड मॉर्निंग Don't forget to वेलकम बैक टू subscribe. हर्षी's हली व्लॉग यूट्यूब चैनल गाइस इनी संडे इत गंटे तन पंड ಬರ್ತಿ ಪತ್ತ ಅವನು ಬತ್ತಂಡು ಇಂಕಿನಿ ಮಡಂತ್ಯಾರ ಪೋರುಂಡು ದಾಯ ಪಂಡ ಕೂಲಿಗೆ ಸರ್ಗೆ ಪಾರ್ದು ಬರ್ತಿ 1 ಮಂತ್ ಅಂಡು ಅಂಚ ಅದಪ್ಪ ಅಂಚ ಇನ್ ಟೈಟ್ ಮಾಡ್ಬಾರೆ ಒನ್ ಮಂತ್ ಆಣತ್ತೆ ಅಂಚ ಇನ್ ಬರ್ರ ಬಂತೇರು ಅಂಚ ಅಪ್ಪಿದಾಡ್ನಿ ಆನ್ ದ ವೇ ಪೋನಾಗ ಪಾರ್ಲರ್ ಪೋಡು ದಾಯ ಪಂಡ ಲಾಸ್ಟ್ ಟೈಮ್ ಕೂಲಿದಾಡಿ ಪೋನಾಗನೆ ಪಾರ್ಲರ್ ಪೋನಾಗ ಇನ್ನು ಸ್ಪೆಕ್ಸ್ ಬುಡ್ದು ಬತ್ತಿತ್ತೆ ಅಂಚ ಪತ ಬೋರ್ಡು ಅವನ ಬಕ್ಕ ಹೈಬ್ರೋಸ್ ಲಾಂಡ ಮಣ್ಣು ಪೋಡೊಂದುಲ್ಲೆ ಸ್ವಾತಿ ನಡೆ ಅವ್ನು ಸ್ವಾತಿ ಮನೊಂದಿಪ್ಪೆ ದಾಡಿಗೆ ಮತ್ತೆ ಪೋಯಿ ಸ್ವಲ್ಪ ಗಾಡಿ ಬತ್ತುಂಡು ಬತ್ತೆ ಗೈಸ್ ಮಾಡಂಚಲ್ಗ ಅದು ಗಾಡಿ ದಿಯೆ ಅಯ್ಯೋ ಇತ್ತೆ ಪಾರ್ಲರ್ ಪೋಡು ಏನೊಂದು ಸ್ಪೆಕ್ಸ್ ಮುರಳಿ ಅನ್ನ ಒರಿದನ್ನು ಬಂದದ್ದು ಡೆಂಟಲ್ ಕ್ಲಿನಿಕ್ ಪೋನಾಗ ಯಾ ಬತ್ತಿತ್ತೆ ಪಾರ್ಲರ್ ಹೈಬ್ರೋಸ್ ಮಾಡ್ತಾರೆ ಆಪನಾಗ ಏನ ಗಾಡಿ ಪೋನಾಗ ಬಾರ್ನ ಸ್ಪೆಕ್ಸ್ ಮೂಲೆ ಬಾಕಿ ಹಾಕು ಅಂಚಿದ ಪತ್ತೊನಗ ಹೈಬ್ರೋಸ್ನ ಮನ್ಪು ಗಂಟೆ ಇತ್ತ 10 ಕಾಲ 10 ಕಾಲ 10 ಎನ್ನಲ್ಲ ದುನಿಯಾ ವೀಡಿಯೋ ಮಾಡ್ತೆ ಗೈಸ್ ಯಾನು ಸ್ವಾತಿ ಅನ್ನೋದಿಪ್ಪತ್ತೆ ಅವು ಮೂಲವೇ ಪ್ರಮ್ಯಾ ಪಾರ್ಲರ್ ಅಂದ ಗೈಸ್ ಐಬ್ರೋಸ್ ಮಂತೆ ಬೊಕ್ಕ ಸ್ಪೆಕ್ಸ್ ಎಲ್ಲ ಪತ್ತ ಮತ್ತೆ ರಮ್ಯಾ ಬ್ಯೂಟಿ ಪಾರ್ಲರ್ ಅಲ್ಪ ಮಂಡ ಗಣೇಶ್ ಮೆಡಿಕಲ್ದ ಮಿತ್ ಸ್ಟೆಪ್ ಉಂಡು ಸ್ಟೆಪ್ ಮಿತ್ತು ಬಂದು ನಾನು ಇದು ಡೆಂಟಲ್ ಕ್ಲಿನಿಕ್ ಪೋಡು ಅಲ್ಲಿ ಏತ್ ಕೊಡ್ತು ಕಾಪುಡು ಗೊತ್ತಿಚ್ಚಿ ಏತ್ ಕೊಡ್ತಾ ಗೊತ್ತಿಚ್ಚಿ ಇಂದು ಎನ್ನ ಸೆಕೆಂಡ್ ಮಂತ್ ಸೊ ಫುಲ್ ಒಯ್ಪೆರ ಗೊತ್ತಿಚ್ಚಿ ಏತ್ ಬೇನೆ ಪುಣ್ಣ ಗೊತ್ತಿಚ್ಚಿ ಪಂಡ ಬೇನೆ ಎಪ್ಪುನ್ಗೆ ಒಂದು 2-3 ದಿನ ಗೈಸ್ ಲೇಟೆಸ್ಟ್ ಸ್ಟೆಪ್ ಪುಡೆ ಪೋಡು ಗೈಸ್ ಯಾರು ಬರ್ತಾರೆ ಇಟ ಬರ್ಕೊಂಡು ಹೋಗಿ ಏಜ್ ನೋಡಿ ಗೊತ್ತಿಚ್ಚಿ ಮಸ್ತ್ ಲೇಟ್ ಆಗ್ಬೋದು ಶೋಕಾಲತ್ತೆ ಹಿಂಗೆ ಆಲ್ ಮಂತ್ ಮಾತ್ರ ಕರೆಕ್ಟ್ ಆಗ್ಬೋದು ಅಲ್ದಾಗ ಸುಮಾರು ಚಪ್ಪಲ್ ಉಂಟು ಗೈಸ್ ಫುಲ್ ಬಾಡಿ ರಮೋಟ 2:10 ಕುಲ್ಲು ಸಾಕಾಂಡು ಅಂತ ಎಡಿಟಿಂಗ್ ಬಂತೆ ಓಪನ್ ಅರ್ಧ ಗಂಟೆ ನಾನು ತಿಂದು ಬಂದು ಬಂದೆ ಇದಾಲ ಗೊತ್ತಾಗ್ಬಿಚ್ಚಿ ಬೇನೆ ಅಂತ ನೆಕ್ಸ್ಟ್ ಗೊತ್ತಾ ಎಲ್ಲ 2 ದಿನ ಮೂಜಿತೆ ಬಂದಿಲ್ಲ ನಾನು ಬಿದ್ದಾಡ್ನು ಏನ ಗಾಡಿ ಓಡು ತೋಚೆ ಯಾಂಡಿ ನನ್ನಟ ಗಾಡಿ ಇಜ್ಜಾನ್ 2-3 ದಿನಕ್ಕೆ ಫುಲ್ ಆಯ್ತು ಹಾಯ್ ಗಾಯ್ಸ್ ಇತ್ತೆ ಗಂಟೆ ಒಂಜಾಂಡ್ ಯಾ ಬತ್ತದ ಮಂಡೆ ಪೂರ ಶೋಕ್ ಎಣ್ಣೆ ಪಡಿ ಮಸ್ತ್ ದುಂಬು ಕಾರುಂಡು ದುಂಬು ಬಾರಿ ಇತ್ತೆ ವನಸ್ ಮನ್ಪುಡು ಎಂಕ್ಲೆ ಇನ್ನಿಕ್ಕ ಜಿಪ್ಪು ಬಸ್ಸಾಲೆ ವನಸ್ ಮಂತು ಬೊಕ ಜಿಪ್ಪು ಇದು ಇತ್ತೆ ಚಾದ ಟೈಮ್ ಎಂಕ್ಲಿಗೆ ಚಾಗಿನಿ ಗೋಲಿ ಬಜ್ಜೆ ಹೋಮ್ ಮೇಡ್ ಗೋಲಿ ಬಜ್ಜೆ ಎಂಚಾತನ ತುಕ ಟೇಸ್ಟ್ ಶೋಕಪ್
ಹಾಯ್ ಗಾಯ್ಸ್ ಇತ್ತ ಗಂಟೆ ಐನಾಳು ಚಾಪುರ ಪರ್ದಾಂಡ್ ಮಧ್ಯಾಹ್ನ ಮನಸ್ಸು ಮಂತ್ ಸೀದ ಜೊತ್ತಿನಾನೆ ಇನ್ನಿತ ಈ ಮಿನಿ ವ್ಲಾಗ್ ನೀಡೆಗೆ ಹೆಣ್ಣು ಅಂತಂದುಲೆ ಮಸ್ತ್ ಜನ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದಿತ್ತು ಒಂದುಲೇರು ಅಕ್ಲು ಪೂರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂದು ರಿಕ್ವೆಸ್ಟ್ ಮಂತಂದುಲೆ ಬೊಕ ಲೈಕ್ ಕಮೆಂಟ್ ಶೇರ್ ಮರಪಂದ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್